ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 31/26 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕುಲೆ ಇಡೀ ಕಲ್ಪಗು ಇಂದು ಸರ್ವೋತ್ತಮೈನ ಕಲ್ಯಾಣಕಾರಿ ಸಂಗಮಿಗ ಬಾದುಂಡು. ಇಂದೆಟ ನಿಕ್ಲು ಜೋಕುಲು ನೆನಪುದ ಸಾಕ್ರಿನ್ಯರ್ದು ಸತೋಪ್ರಧಾನ ಅಪರ. ಪ್ರಶ್ನೆ: ಮಸ್ತ್ ಪ್ರಕಾರದ ಉತ್ಪತ್ತಿಗೆ ಅಂಚೆನೆ ಅವು ಮಾತೆತಲ ನಿವಾರಣೆ ಇಂಚಿನಾದುಂಡು. ಉತ್ತರ: ಏಪ ದೇಹಾಭಿಮಾನುಡು ಬರ್ಪರೋ ಅಪಗ ಸಂಶಯ ಪುಟ್ಟುಂಡು. ಬೊಕ್ಕ ಸಂಶಯ ಬರ್ಪುನೆರ್ದವರಣೆ ಮಸ್ತ್ ಪ್ರಶ್ನೆದ ಉತ್ಪತ್ತಿ ಆಪುಂಡು. ಬಾಬಾ ತೆರಿಪೆರಿಯಾನ್ ನಿಕುಲು ಜೋಕ್ಲಿಗ್ ಪತಿತೇರೆರ್ದು ಪಾವನಾದ್ ಬೊಕ್ಕ ಬೇತೆಕ್ಲೆನ್ ಮಲ್ಪುಲೆ ಪಂದ್ ವಾ ಕರ್ತವ್ಯನು ಕೊರ್ತೇನೋ ಈ ಕರ್ತವ್ಯ ಡುಪ್ಪುಲೆ ಅಪಗ ಮಾತ ಪ್ರಶ್ನೆಗಳು ಸಮಾಪ್ತಿ ಆಪುಂಡು. ಗೀತೆ: ಇರೇನ್ ಪಡೆಯನಯನ ಜಗತ್ತಿನೇ ಪಡೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆని ಕೇಂಡಿರು. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೆ ಬಂದು ಏರು ಪಂಡಿರು. ಅವಶ್ಯವಾದ ಆತ್ಮಿಕ ಭಾವನೆ ಪಂಡ ಸಾಧ್ಯ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಇತ್ತೆ ಎದುರು ಕುಲ್ದಿರು. ಬೊಕ್ಕ ಭಾವ ಮಸ್ತ್ ಪ್ರೀತಿರ್ದು ತೆರಿಪೊಂದುರ್ಲಿರು. ಇತ್ತೆ ನಿಕ್ಲೆ ಗೊತ್ತುಂಡು ಆತ್ಮಿಕ ಬಾಬನ ವಿನಃ ಸರ್ವರಿಗಳ ಸುಖ ಶಾಂತಿ ಕೊರುಪುನಾರು. ಅಂಚನೆ ಸರ್ವರನ್ನು ಈ ದುಃಖದ್ದು ಮುಕ್ತಾದ ಮಲ್ಪುನಾರು. ಇಡೀ ಪ್ರಪಂಚಡು ಬೇತೇರ್ಲ ಪೆರೆ ಸಾಧ್ಯಚಿ ಐನೆರ್ದವರ ದುಃಖೋಡು ಮಾತಿರ್ಲ ಬಾಬನ ನೆನಪು ಮಲ್ತೊಂದುಪ್ಪೇರು. ನಿಕ್ಲು ಜೋಕುಲು ಎದುರುಡು ಕುಲ್ದಾರು. ಬಾಬಾ ಎಂಕ್ಲಿನ ಸುಖಧಾಮಗೂ ಯೋಗ್ಯಾದ ಮಲ್ತೊಂದುರ್ಲಿರು ಬಂದು ನಿಕ್ಲೆ ತೆರಿದನು. ಸದಾ ಸುಖಧಾಮದ ಮಾಲೀಕಾದ ಮಲ್ಪನ ಬಾಬಾ ಎದುರುಡು ವೈದ್ಯರು. ಇತ್ತೆ ತೆರಿದರು ಎದುರು ಕೇನ್ನೆಟ್ಟು ಬೊಕ್ಕ ದೂರಡಿದ್ದರು ಕೇನ್ನೆಟ್ಟು ಮಸ್ತ್ ಅಂತರುಂಡು. ಮಧುಬನಕು ಎದುರುಡು ಬರ್ಪರು. ಮಧುಬನ ಪುದರ್ ಬಡಿತನು. ಅಕಲು ಮಧುಬನೊಟ್ಟು ಕೃಷ್ಣನ ಚಿತ್ರನು ತೊಜುವದ ಉಡ್ತಿರಂಡ ಕೃಷ್ಣ ತೆಚ್ಚಿ ನಿಕ್ಲು ಜೋಕ್ಲಿಗೆ ತೆರಿದನು. ನಿಕ್ಲನ್ ಪದೇ ಪದೇ ಆತ್ಮ ನಿಶ್ಚಯ ಮಲ್ತೊನಡಾಪುಂಡು. ಇಂದೆಟ್ಟಿ ಪರಿಶ್ರಮ ಉಂಟು. ಎನ್ ಆತ್ಮ ಬಾಬರ್ದು ಆಸ್ತಿನು ದಿತನೊಂದುರ್ಲೆ. ಇಡೀ ಚಕ್ರುಡು ಬಾಬಾ ಒಂಜೇ ಸಾರಿ ಬರ್ಪಿರು. ಇಂದು ಕಲ್ಪದ ಮಸ್ತು ಸೌಭಾಗ್ಯದ ಸಂಗಮಿಗವಾದುಂಡು. ಇಂದಕ್ಕೆ ಪುರುಷೋತ್ತಮ ಪನ್ಪುನ ಪುದರ್ನ ದಿವದಾಂಡು ಈ ಸಂಗಮಿಗಟ್ಟಿ ಮಾತ ಮನುಷ್ಯ ಮಾತ್ರ ಉತ್ತಮ ಆದುಲ್ಲೇರು. ಇತ್ತೆಂತು ಮಾತ ಮನುಷ್ಯ ಮಾತ್ರನ ಆತ್ಮಲು ತಮೋ ಪ್ರಧಾನ ಆದುರ್ಲೇರು ಬೊಕ್ಕ ಸತೋ ಪ್ರಧಾನ ಆಪೇರು. ಸತೋ ಪ್ರಧಾನ ಆದುಪ್ಪುನಗ ಉತ್ತಮ ಆದುಪ್ಪೇರು. ತಮೋ ಪ್ರಧಾನ ಆದುಪ್ಪುನಗ ಮನುಷ್ಯರು ಕನಿಷ್ಠ ಆದುಪ್ಪೇರು. ಐನೆರ್ದವರಿತ್ತೆ ಬಾಬಾ ಆತ್ಮಲಿಗೆ ಎದುರುಡು ಕುಲ್ದು ತೆರಿಪದು ಕೊರ್ಪೇರು. ಮಾತ ಪಾತ್ರುಣ ಆತ್ಮನೆ ಅಭಿನಯ ಮಲ್ಪುಂಡು. ಶರೀರತ್ ನಿಕ್ಲ ಬುದ್ಧಿಡು ಬತ್ತು ಬಿಡ್ತುಂಡು. ಎನ್ ಆತ್ಮ ಅತನ ಇಂಕ್ಲ ಆತ್ಮ ಮೂಲತಃ ನಿರಾಕಾರಿ ಪ್ರಪಂಚ ಅತ್ತನ ಶಾಂತಿಧಾಮ ನಿವಾಸಿ ಆದುಲ್ಲ. ಇಂದು ಏರುಗಳ ತೆರೆದಿ ಜಾತಂಡ ಏರುಗಳ ತಿರಿಪೊನ್ಲ ಇಜ್ಜಿ. ಇತ್ತೆ ನಿಕ್ಲನ ಬುದ್ಧಿದ ಬೇಗದಿತ್ತದಂಡು ನಿಕ್ಲು ತೆರಿಯೊಂದರು. ಅವಶ್ಯವಾದ ಆತ್ಮ ಪರಮಧಾಮಡುಪ್ಪೇರು. ಅವು ನಿರಾಕಾರಿ ಪ್ರಪಂಚ ಇಂದು ಸಾಕಾರಿ ಪ್ರಪಂಚ ಬತ್ತುಂಡು. ಮುಲ್ಪ ಎಂಕುಲು ಮಾತ ಆತ್ಮ ಪಾತ್ರಧಾರಿ ಆದುಲ್ಲ. ಸುರುಸುರುಕು ಎಂಕುಲು ಪಾತ್ರಣ ಅಭಿನಯ ಮಲ್ಪೆರೆ ಬರ್ಪ 5 ಬೊಕ್ಕ ನಂಬರ್ ವಾರು ಬರ್ರೆಸರು ಮಲ್ಪೇರು. ಮಾತ ಪಾತ್ರಧಾರಿಲು ಒಟ್ಟಿಗೆ ಪತ್ತು ಬುಡ್ಪಿಜೇರು. ಬೇತೆ ಬೇತೆ ಪಾತ್ರಧಾರಿಲು ಬರ್ರೆಸರು ಮಲ್ಪೇರು. ಏವ ನಾಟಕ ಮುಕ್ತಾಯ ಅದು ಪುನಪಗ ಮಾತ್ರಲ ಒಟ್ಟಿಗೆ ಸೇರುವರು. ಇತ್ತೆ ನಿಕ್ಲೆ ಪರಿಚಯ ತೆಗೆದುಂಡು. ಎನ್ ಆತ್ಮ ಮೂಲತಃ ಶಾಂತಿಧಾಮದ ನಿವಾಸಿ ಆದುಲ್ಲೆ. ಇಡೀಗ ಪಾತ್ರನ ಅಭಿನಯ ಮಲ್ಪೆರ್ಲ ಬರ್ಪೆ. ಬಾಬಾ ಇಡೀ ಸಮಯ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪುಚೇರು. ಎಂಕುಲೆ ಪಾತ್ರನ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಸತೋ ಪ್ರಧಾನ ಹಿಡಿದು ತಮೋ ಪ್ರಧಾನ ಆಡ್ಬಿಡ್ಪ. ಇತ್ತೆ ಎಂಕುಲು ಜೋಕ್ಲಿಗೆ ಎದುರುಡು ಕೇನ್ನೆರ್ದವರ ಮಸ್ತ್ ಆನಂದ ಆಪುಂಡು. ಮುರುಳಿನ ಕೇನ್ನೆರ್ದವರ ಇದು ಆನಂದ ಆಪುಜಿ. ಮುಲ್ಪ ಎದುರುಡುಲ್ಲೆರತ್ತೆ. ನಿಕುಲು ಜೋಕುಲು ತೆರಿಯುಂದರು ಭಾರತ ದೇವಿ ದೇವತೆನ ಸ್ಥಾನವಾದಿತ್ತುಂಡು. ಇತ್ತೆ ಇಚ್ಚಿ ಚಿತ್ರನ್ನು ತೂಪಾರು ಅವಶ್ಯವಾದಿತ್ತುಂಡು. ಎಂಕುಲು ಅಲ್ಪದ ನಿವಾಸಿ ಆದಿತ್ತ. ಸುರುಸುರುಕು ಎಂಕುಲೆ ದೇವತೆ ಆದಿತ್ತ. ತಮ್ಮ ಪಾತ್ರನಂತೂ ನೆನಪು ಮಲ್ಪರತ್ತೆ ಅತ್ತನ್ನ ಮರೆತು ಹೋತಾರ. ಬಾಬಾ ತೆರಿಪವರು ನಿಕುಲು ಮುಲ್ಪ ಈ ಪಾತ್ರನ ಅಭಿನಯ ಮಲ್ತಿದ್ದಾರೆ. ಇದು ನಾಟಕವಾದುಂಡು. ಹೊಸ ಪ್ರಪಂಚದ್ದು ಕೂಡ ಖಂಡಿತವಾದ ಭರತ ಪ್ರಪಂಚ ಆಪುಂಡು. ಸುರುಸುರುಕು ಮಿತ್ರದು ವಾ ಆತ್ಮ ಬರ್ಪೇರೋ ಅಕಲು ಸತ್ಯ ಕೊಟ್ಟು ಬರ್ಪೇರು. ಇಂದು ಮಾತ ಪಾತ್ರಗಳಿತ್ತೆ ನಿಕಲ ಬುದ್ಧಿರುಂಡು. ನಿಕಲು ವಿಶ್ವದ ಮಾಲೀಕರು ಮಹಾರಾಜ ಮಹಾರಾಣಿ ಉಳ್ಳರು. ನಿಕಲ ರಾಜಧಾನಿ ಇತ್ತನು. ಇತ್ತೆಂತೂ ರಾಜಧಾನಿ ಇಚ್ಚಿ ಎಂಕ್ಲು ಎಂಚ ರಾಜ್ಯ ನಡಪ ಬಂದು ನಿಕುಲು ಇತ್ತೆ ಕಲ್ತೊಂದುಲ್ಲರು. ಅಲ್ಪ ಮಂತ್ರಿಲು ಪೂಜೆರು ಸಲಹೆ ಕೊರ್ಪುನ ಅವಶ್ಯಕತೆ ನೆಪ್ಪುಜಿ. ಅಕುಲಂತೂ ಶ್ರೀಮತದ ಮೂಲಕ ಶ್ರೇಷ್ಠ ಅತಿಶ್ರೇಷ್ಠ ಅದು ಬುಡ್ಪೇರು. ಐನಿರ್ದವರ 5 ಬಕ್ಕ ಅಕ್ಲಿಗೆ ಬೇತೆ ಏರೆಡ್ದಲ ಸಲಹೆ ದೆತ್ತೊನ್ನ ಅವಶ್ಯಕತೆ ಉಪ್ಪುಜಿ. ಒಂಜಿ ವೇಳೆ ಎರಡು ದಾಂಡಲ ಸಲಹೆ ದೆತ್ತೊಂಡೆರಡು ಅಕಲ್ನ ಬುದ್ಧಿ ಬಲಹೀನ ಆದುಂಡು ಬಂದು ತೆರಿಪೋಡಾಪುಂಡು. ಇತ್ತೆ ವಾ ಶ್ರೀಮಂತ ದಿಕ್ಕುಂಡು ಅವು ಸತ್ಯಗುಟ್ಲ ಸ್ಥಿರವಾದಪ್ಪುಂಡು. ನಿಗುಲಿತ್ತೆ ತೆರಿಯುವನವರು ಸುರುಸುರುತ ಖಂಡಿತವಾದಲ ಈ ದೇವ ದೇವತೆನ ಅರ್ಧಕಲ್ಪ ರಾಜ್ಯ ಎತ್ತುಂಡು. ಇತ್ತೆ ನಿಕುಲ ಆತ್ಮ ರಿಪ್ರೆಸ್ ಆವಂದುಲ್ಲರು. ಈ ಜ್ಞಾನನು ಪರಮಾತ್ಮನ ಹೊರತು ಬೇತೆ ಎಲ್ಲ ಆತ್ಮಗೂ ಕೊರೆ ಸಾಧ್ಯ ಇಚ್ಚಿ. ಇತ್ತೆ ನಿಕುಲು ಜೋಕುಲು ಆತ್ಮ ಅಭಿಮಾನಿ ಆವಡಾಪುಂಡು. ಶಾಂತಿಧಾಮರ್ದು ಮುಲ್ಪ ನಿಕುಲು ಶಬ್ದಡು ಬೈದರು. ಶಬ್ದಡು ಬರಂದೆ ಕರ್ಮ ಮಲ್ಪರೆ ಸಾಧ್ಯ ಇಚ್ಚಿ. ಇನ್ನು ಮಸ್ತ್ ತೆರಿವಿನಂಚಿನ ಪಾತ್ರ ಆದುಂಡು. ಎಂಚ ಬಾಬಡ ಸಂಪೂರ್ಣ ಜ್ಞಾನ ಉಂಡು ಅಂಚನೆ ನಿಕುಲು ಆತ್ಮೊಡ್ಲ ಜ್ಞಾನ ಉಂಡು. ಆತ್ಮ ಪನ್ಪುಂಡು ಯಾನೊಂಜಿ ಶರೀರ ಒಡ್ಡು ಸಂಸ್ಕಾರದ ಅನುಸಾರ ಕೂಡ ಯಾನ ನಾನೊಂಜಿ ಶರೀರ ದೆತ್ತೊನು. ಪುನರ್ಜನ್ಮ ಅವಶ್ಯವಾದ ಆಪುಂಡು. ಆತ್ಮಗು ಮಾತ ಪಾತ್ರ ತಿಕ್ಕುದುಂಡು ಐನ ಅಭಿನಯ ಮಲ್ತೊಂದುಪ್ಪುಂಡು. ಸಂಸ್ಕಾರದ ಅನುಸಾರ ನಾನೊಂಜಿ ಜನ್ಮ ದೆತ್ತೊಂದುಪ್ಪುಂಡು. ದಿನ ಪ್ರತಿದಿನ ಆತ್ಮದ ಪವಿತ್ರತೆದ ಮಟ್ಟ ಕಡಿಮೆ ಆದು ಪೋಪುಂಡು. ಪತಿತ ಶಬ್ದನು ದ್ವಾಪರೊಡ್ದೆ ಉಪಯೋಗ ಮಲ್ಪೇರು. ಆಂಡಲ ಸಹ ದ್ವಾಪರೊಡಾವಡು ಒಂತೆ ಅಂತರಾದುಪ್ಪುಂಡು. ನಿಕುಲು ಪೊಸ ಇಲ್ಲನ್ನು ಕಟ್ಟ್ಯಾರು. ಅವು ಒಂಜಿ ತಿಂಗಳದು ಬೊಕ್ಕ ಒಂತೆ ಆಂಡಲ ವ್ಯತ್ಯಾಸ ತೋಜಿ ಬರ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿಯುವನವರು ಬಾಬಾ ಇಂಕ್ಲೆಗ್ ಆಸ್ತಿನ ಕೊರೊಂದುಲ್ಲೆರ್. ಬಾಬಾ ತೆರಿಪೋಯೆರ್ ಯಾನು ನಿಕುಲು ಜೋಕುಲೆಗ್ ಆಸ್ತಿನ ಕೊರಬೈತೆ. ಏರೇತು ಪುರುಷಾರ್ಥ ಮಲ್ಪೇರು ಆತ್ ಪದವಿನ ಪಡೆಯವರು. ಬಾಬನ ಕೈತು ಒವ್ವೇ ಅಂತರ ಇಚ್ಚಿ ಪಂಡ ಬಾಬನ ಕೈತಲು ಒವ್ವೇ ಅಂತರ ಇಚ್ಚಿ. ಏನ ಆತ್ಮಗೆ ಓದವೆ ಬಂದು ಬಾಬಾ ಗೊತ್ತುಂಡು. ಆತ್ಮಗು ಬಾಬರದ ಆಸ್ತಿನ ಪಡೆಪುನ ಹಕ್ಕುಂಡು. ಇಂದೆಟ್ಟು ಸ್ತ್ರೀ ಪುರುಷರ್ನ ಭೇದ ಒಪ್ಪುಜಿ. ನಿಕುಲು ಮಾತ್ರಲ ಜೋಕುಲಾದುಲ್ಲರು. ಬಾಬಾರ್ದ ಆಸ್ತಿನ ದೆತೊನದುಲ್ಲರು. ಮಾತಾತ್ಮ ಸಹೋದರಾದುಲ್ಲೆರು. ಏರೆಗ್ ಬಾಬಾ ಓದವಿರು ಆಸ್ತಿನ ಕೊರ್ಪೇರು. ಬಾಬನೆ ಆತ್ಮಿಕ ಜೋಕುಲನೊಟ್ಟಿಗೆ ಪಾತೆರುವರು. ಹೇ ಮುದ್ದಾಯಿನ ಮಧುರ ಜೋಕುಲೆ, ನಿಕುಲು ಮಸ್ತ್ ಸಮಯ ಪಾತ್ರನ ಅಭಿನಯ ಮಲ್ತೊಂದು ಇದೇ ಕೂಡ ತಮ್ಮ ಆಸ್ತಿನ ಪಡೆಯರೆ ಬತ್ತದು ಮಿಲನ ಮಲ್ತೊಂದುಲ್ಲರು. ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಸುರುರ್ದು ಪತ್ತದ ಪಾತ್ರ ನಿಗದಿಯಾದುಂಡು. ನಿಕುಲು ಪಾತ್ರಧಾರಿಲು ಪಾತ್ರನ ಅಭಿನಯ ಮಲ್ತೊಂದು ಪಾತ್ರ ಮಲ್ತೊಂದು ಪೋರು. ಆತ್ಮ ಅವಿನಾಶಿಯಾದುಂಡು. ಇಂದೆಟ್ಟು ಅವಿನಾಶಿ ಪಾತ್ರ ನಿಗದಿಯಾದುಂಡು. ಶರೀರಂತೂ ಬದಲಾವೊಂದುಪ್ಪುಂಡು. ಬಾಕಿ ಆತ್ಮ ಕೇವಲ ಪವಿತ್ರವೈನ ಅಪವಿತ್ರವೈನ ಆದುಪ್ಪುಂಡು. ಪತಿತ ಆಪುಂಡು. ಸತ್ಯಗುಟ್ಟು ಪಾವನ ಆದುಪ್ಪುಂಡು. ಇದಕ್ಕೆ ಪತಿತ ಪ್ರಪಂಚ ಬಂದು ಪನಡಾಪುಂಡು. ಏಪ ದೇವತೆಲನ ರಾಜ್ಯ ಎತ್ತುಂಡು. ಅಪಗ ನಿರ್ವಿಕಾರಿ ಪ್ರಪಂಚ ಎತ್ತುಂಡು. ಇತ್ತೆ ಇಚ್ಚಿ ಇಂದು ಗೊಬ್ಬು ಅದುಂಡತ್ತೆ. ಹೊಸ ಪ್ರಪಂಚದ್ದು ಪರತು ಪ್ರಪಂಚ, ಪರತು ಪ್ರಪಂಚದ್ದು ಕೂಡ ಹೊಸ ಪ್ರಪಂಚ ಆಪುಂಡು. ಇತ್ತೆ ಸುಖಧಾಮದ ಸ್ಥಾಪನೆಯ ಒಂದುಂಡು. ಒರಿನ ಮಾತ ಆತ್ಮ ಮುಕ್ತಿಧಾಮಡುಪ್ಪೇರು. ಇತ್ತೆ ಈ ಬೇಹದ್ದದ ನಾಟಕ ಇತ್ತೆ ಪೂರ್ಣ ಒಂದುಂಡು. ಮಾತ ಆತ್ಮ ಉಮಿಲ್ದ ಲೆಕ್ಕ ಪಿರ ತಿರುಗುದು ಪೋಪೇರು. ಈ ಸಮಯಡು ಓವಿ ಆತ್ಮ ಪರಮಧಾಮೊಡ್ದು ಬತ್ತೆರಡ ಪತಿತ ಪ್ರಪಂಚಡು ಅಕ್ಲಿಗೆ ದಾದ ಬೆಲೆ ಉಪ್ಪುಂಡು. ಏರು ಸುರುಸುರುಕು ಹೊಸ ಪ್ರಪಂಚಡು ಬರ್ಪಿರೋ ಅಕ್ಲಿಗೆ ಬೆಲೆ ಉಪ್ಪುಂಡು. ನಿಕ್ಲೆ ತೆರಿದುಂಡು ಹೊಸ ಪ್ರಪಂಚ ಎತ್ತುಂಡು ಅವು ಇತ್ತೆ ಪರತಾದುಂಡು. ಇತ್ತೆ ಪ್ರಪಂಚಡು ಹೊಸ ಪ್ರಪಂಚಡು ಎಂಕುಲು ದೇವಿ ದೇವತೆ ಅದುಲ್ಲ. ಅಲ್ಪ ದುಃಖದ ಬುದರೊಪ್ಪುಜಿ. ಮುಲ್ಪಂತೂ ಮಸ್ತ್ ದುಃಖ ಉಂಡು. ಬಾಬಾ ಬತ್ತದ ದುಃಖದ ಪ್ರಪಂಚದ್ದು ಮುಕ್ತ ಮಲ್ಪೇರು. ಈ ಪರತ ಪ್ರಪಂಚ ಖಂಡಿತ ಬದಲಾಗುಂಡು. ನಿಕುಲು ತೆರಿಯುಂದರೆ ಎಂಕುಲೆ ಸತ್ಯಯುಗದ ಮಾಲೀಕಾದಿತ್ತ 5 ಬೊಕ್ಕ 84 ಜನ್ಮವನ್ನು ದೇತೊಂದು ಈ ರೀತಿಯ ಒಂದುಲ್ಲ. ಈತ ಕೂಡ ಬಾಬಾ ತೆರಿಪೆಯರು ಏನನ್ನು ನೆನಪು ಮಂತರಡ ಸ್ವರ್ಗದ ಮಾಲೀಕಾಪರು. ಐದವರ ಎಂಕುಲ್ ದಾಯಗೆ ಎಂಕ್ಲಿನ ಆತ್ಮನಿಶ್ಚಯ ಮಲ್ತೊಂದು ಬಾಬಾನ ನೆನಪು ಮಲ್ಪೆರವಲ್ಲಿ ಒಂತೆ ಆಂಡಲ ಪರಿಶ್ರಮ ಮಲ್ಪಡಾಪನತ್ತೆ ರಾಜ್ಯ ಪದವಿಯನ್ನು ಪಡೆಪುನಿ ಸಹಜತೆ ಕಂಡ ರಾಜ್ಯ ಪದವಿಯನ್ನು ಪಡೆಪುನವು ಸಹಜದಲತ್ತು. ಬಾಬಾನು ನೆನಪು ಮಲ್ಪಡಾಪನು ಇನ್ನು ಮಾಯದ ಅದ್ಭುತವಾದಂಡು ಪದೇ ಪದೇ ಮರಪದ ಬಿಡ್ಕೊಂಡು ಐಕಾದ ಉಪಾಯ ರಚನೆ ಮಲ್ಪಡು ಎನ್ನ ಜೋಕ್ಲಾಯನ ಕೂಡಲೇ ನೆನಪು ಸ್ಥಿರವಾದುಕೊಳ್ಳುವುದು ಬುಡ್ಕೊಂಡು ಪಂಡತ್ತು. ಆ ರೀತಿ ಇತ್ತಿನೇ ಅಂಡ ನನ್ನದಾದ ಪುರುಷಾರ್ಥ ಮಲ್ಪರು ಓಡೆಮುಟ್ಟ ಜೀವನಡುಪ್ಪಡಾಕೊಂಡು ಅಡಿಮುಟ್ಟ ಪುರುಷಾರ್ಥ ಮಲ್ಪಡಾಕೊಂಡು ಜ್ಞಾನಾಮೃತನು ಪರಂದುಪ್ಪಡಾಕೊಂಡು ನಿರ್ಲ ಸಹ ತಿರಿಯುತ್ತಾರೆ. ಇಂಗ್ಲವಿಂದು ಅಂತಿಮ ಜನ್ಮ ಅದುಂಡು ಈ ಶರೀರದ ಅಭಿಮಾನವನ್ನು ಗುರ್ದು ದೇಹಿ ಅಭಿಮಾನಿ ಒಡಪುಂಡು ಗೃಹಸ್ಥ ವ್ಯವಹಾರಡ್ಲ ಉಪ್ಪೊಡಾಪುಂಡು ಪುರುಷಾರ್ಥವನ್ನು ಅವಶ್ಯವನ್ನು ಮಲ್ಪಡು. ಕೇವಲ ನಿಗಳನ್ನ ಆತ್ಮ ನಿಶ್ಚಯ ಮಲ್ತೊಂದು ಬಾಬನು ನೆನಪು ಮಲ್ಪಲಿ. ತ್ವಮೇವ ಮಾತಶ್ಚ ಪಿತ ಇಂದು ಮಾತಲ ಭಕ್ತಿ ಮಾರ್ಗದ ಪಾತ್ರರಾದುಂಡು. ನಿಗಳು ಕೇವಲ ಒರಿ ಬಾಬನು ನೆನಪು ಮಲ್ಪಡಾಪುಂಡು ಆರೋರಿಯೇ ಮಧುರ ಸಕ್ರಿನಾದುಲ್ಲೇರು. ఒక ಮಾತ ಪಾತ್ರನು ಬುರ್ದು ಒರಿ ಸಾಕ್ರಿನ್ ನೆನಪು ಮಲ್ಪಲೆ. ಇತನಿಗಳ ಆತ್ಮ ತಮೋ ಪ್ರಧಾನ ಆದುಂಡೈನು ಸತೋ ಪ್ರಧಾನ ಮಲ್ತೊಂಡೆ ನೆನಪುದೇ ಅತೃಪ್ತಲೆ ಮಾತೆರಗಲೇನೆ ನಿದಿರ್ಪಲಿ. ಬಾಬರ್ದು ಸುಖದ ಆಸ್ತಿನು ದಿತ್ತೊಂಡೆ ಸತ್ಯಗೊಟ್ಟಿ ಸುಖ ಒಪ್ಪುಂಡು ಸುಖಧಾಮನ್ನು ಸ್ಥಾಪನೆ ಮಲ್ಪನಾರ ಬಾಬಾ ಅದುಲ್ಲಿರು. ಬಾಬನ ಮಸ್ತ್ ಸಹಜವಾದ ನೆನಪು ಮಲ್ಪಡಾಪನು. ಅಣ್ಣ ಮಾಯದ ವಿರೋಧ ಮಸ್ತುಂಡು ಆಯ್ನದವರ ಪ್ರಯತ್ನ ಮಲ್ತದು ಬಾಬಾಯನ ನೆನಪು ಮಲ್ಪಲಿ. ಅಪಗ ಪಾಪ ಬುರ್ದು ಪೋಪುಂಡು ಸೆಕೆಂಡ್ ಜೀವನ ಮುಕ್ತಿದ ಗಾಯನ ಉಂಡು. ಎಂಗ್ಲ ಆತ್ಮ ಆತ್ಮಿಕ ಬಾಬನ ಜೋಕ್ಲಾದುಲ್ಲ ಅಲ್ಪದ ನಿವಾಸಿ ಅದುಲ್ಲ. ಕೂಡ ಎಂಕುಲು ಎಂಕಲ್ನ ಪಾತ್ರನು ಪುನರಾವರ್ತನ ಮಲ್ಪಡಾಪುಂಡು. ಈ ಡ್ರಾಮುಡು ಮಾತೆರ್ದಲ ಹೆಚ್ಚ ಪಾತ್ರ ಎಂಕಲ್ನಾದುಂಡು. ಸುಖಲ ಮಾತೆರ್ದಲ ಹೆಚ್ಚಾದ ಎಂಕ್ಲಿಗೆ ದಿಕ್ಕೊಂಡು ಬಾಬಾ ತಿರಿಪೋಯರು. ನಿಗಳ ದೇವಿ ದೇವತಾ ಧರ್ಮ ಮಸ್ತ್ ಸುಖ ಕೃಪಣಂಚನಾದುಂಡು. ಒರಿನ ಮಾತೆರ್ಲ ಶಾಂತಿಧಾಮಗು ತಮ್ಮ ಲೆಕ್ಕಾಚಾರಣ ಮುಗಿತಂದು ಅಕುಲಾದಿ ಬಿದರದು ಹೋಗಿರು. ಹೆಚ್ಚ ವಿಸ್ತಾರಡು ಎಂಗ್ಲು ಪೋಪುಂದಾಗಿ ಬಾಬಾ ಬರ್ಪಣೆ ಮಾತೆರಣ ಪಿರ ತಿರುಗದು ಲೆತ್ತೊಂದು ಬಾರೆಗಾದು ಮಾತೆರಣ್ಲ ಉಮಿಲ್ದಲಕ ಲೆತ್ತೊಂದು ಪೋಪೇರು ಸತ್ಯಗೊಟ್ಟು ಮಸ್ತ್ ಕೆಲವರು ಉಪ್ಪೇರು. ಇನ್ನು ಮಹಾತಲ ಡ್ರಾಮುಡು ನಿಗತಿಯಾದುಂಡು ಶರೀರಲು ಸಮಾಪ್ತಿಯಾಪುಂಡು. ವಾ ಅವಿನಾಶಿ ಆತ್ಮ ಉಂಡು ಅವು ಮಾತ ಲೆಕ್ಕಾಚಾರಣ ಮುಗಿತದು ಪಿದರದು ಹೋಗುಂಡು. ಆತ್ಮ ಸೂಟಿತ್ತದು ಪವಿತ್ರಾಪುಂಡು ಬಂದತ್ತು. ಆತ್ಮ ನೆನಪು ಪನ್ಪನ ಯೋಗಾಗ್ನಿರ್ದೆ ಪವಿತ್ರ ಓಡಾಪುಂಡು. ಇಂದು ಯೋಗದ ಅಗ್ನಿ ಅದುಂಡು ನಿನಕಲು ನಾಟಕಡು ಬರೆದು ಬಿಡ್ತೀರು. ಸೀತೆ ಸೂಟು ಪಾರಾಯಲು ಬಂದು ಪಂಡ ಸೂಟು ಮುಕ್ತಾಯಲು ಸೂಟು ಏರ್ಲ ಪಾವನ ಪೂಜೆರು. ಬಾಬಾ ತಿರುಪೇರಿ ಮಾತ ಸೀತೆಯರು ಈ ಸಮಯಡು ಪತಿತಾದುಲ್ಲರು. ರಾವಣನ ರಾಜ್ಯಡುಲ್ಲರು. ಈತೆ ಊರಿ ಬಾಬನ ನೆನಪುರ್ತು ನಿಕ್ಲು ಪಾವನ ಒಡಾಪುಂಡು ರಾಮೆ ಉರಿ ಅದುಲ್ಲಿರು. ಅಗ್ನಿ ಅದನ್ನ ಸೂತ ಶಬ್ದನು ಕೇಳಿದವರ ಸೂರ್ದು ಪಾರಾಯಲು ಬಂದು ತೆರಿಪವರು ಅದನ್ನ ತೆರಿವಿರು. ಯೋಗ ಅಗ್ನಿವಲ್ಪ ಆ ಅಗ್ನಿವಲ್ಪ ಆತ್ಮ ಪರಂಪಿತ ಪರಮಾತ್ಮನೊಟ್ಟಿಗೆ ಯೋಗನು ದಿಗ್ನದವರನೆ ಪತಿ ತೇರದ ಪಾವನಾಪನು. ರಾತ್ರಿ ಬಗೆಳಿದ ಅಂತರ ಉಂಡು ನಾಲ್ಕಡು ಮಾತ ಸೀತೆಯರು ರಾವಣನ ಜೈಲ್ಡು ಶೋಕವಾಟಿಕೆಡುಳ್ಳಿರು. ಮುಲ್ಪದ ಸುಖ ಅಂತೂ ಕಾಕವಿಷ್ಟ ಸಮಾನ ಆದುಂಡು ಹೋಲಿಕೆ ಮಲ್ಪಡಾಪುಂಡು. ಸ್ವರ್ಗದ ಸುಖ ಅಂತೂ ಅಪಾರ ಆದುಪ್ಪುಂಡು. ಈತ ಶಿವ ಪ್ರಿಯತಮನ ಜೊತೆ ನಿಗಳ ಆತ್ಮದ ನಿಶ್ಚಿತಾರ್ಥ ಆದುಂಡು. ಆಯ್ನದವರ ಆತ್ಮ ಸ್ತ್ರೀ ಆಡತ್ತೆ. ಶಿವಬಾಬಾ ತಿರುಪೆಯವರು ಕೇವಲ ನನ್ನ ನೆನಪು ಮಲ್ಪಲಿ ಅಪಗಣಿಗಳು ಪಾವನಾದ ಬಿಡ್ಪರು. ಶಾಂತಿಧಾಮಗು ಪೋದು ಕೂಡ ಸುಖಧಾಮಡು ಬರ್ಪರು. ಐನದವರ ಜೋಕುಲು ಜ್ಞಾನ ರತ್ನರ್ದು ಜೋಳಿಗೆನ ಜಿಂಜವನೋಡು ಓವ್ವೆ ಪ್ರಕಾರದ ಸಂಶಯನು ಕನಾಯಿರಬಲ್ಲೆ. ದೇಹಾಭಿಮಾನೋಡು ಬರ್ಪುನೆರ್ದವರನೆ ಮಸ್ತ್ ಪ್ರಕಾರದ ಪ್ರಶ್ನೆಲು ಲಕ್ಕೊಂಡು ಅಪಗ ಬಾಬಾ ಕರ್ತವ್ಯ ಕೊರ್ಪೆರೋ ಐನು ಮಲ್ಪುಚೀರು ಮೂಲ ಪಾತೆರದ ದಂಡ ಎಂಗ್ಲು ಪತಿತೇರದು ಪಾವನ ಅವಡಪ್ಪ ಬೇತೆ ಪಾತ್ರನು ಬುಡ್ದು ಬಿಡೋದು ಆ ರಾಜಧಾನಿ ಎಂಚಿನ ರೀತಿ ಪದ್ಧತಿ ಉಪ್ಪುಂಡೋ ಅವೇ ನಡಪುಂಡು ಎಂಚ ಮಹಾನ್ಲು ಕಟ್ಟಿದರೋ ಅಂಚನೆ ಕಟ್ಟುವಿರು ಮೂಲ ಪಾತ್ರ ಪವಿತ್ರತೆ ಕಾದುಂಡು ಹೇ ಪತಿತ ಪಾವನ ಪಂದಲೆಪ್ಪೇರು ಪಾವನ ಒಂದೇ ಸುಖಿ ಅದುಪ್ಪೇರು ಪಂಡ ಪಾವನ ಆನಗನೆ ಸುಖಿ ಅದುಪ್ಪೇರು ಮಾತೆರ್ದಲ ಪಾವನರು ದೇವಿ ದೇವತೆ ಅದಿತ್ತೇರು ನಿಗಲಿತ 25 ಜನ್ಮಗಾದ ಸರ್ವೋತ್ತಮ ಪಾವನಾಪರ ಅಕ್ಲೆಗೆ ಸಂಪೂರ್ಣ ನಿರ್ವಿಕಾರಿ ಪಾವನರು ಬಂದು ಪನ್ನಡಾಪುಂಡು ಬಾಬಾ ವಾ ಶ್ರೀಮತನ್ನು ಕೊರ್ಪೆರೋ ಐತಲೆಕನೆ ನಡಪೋಡು ಓವೇ ಸಂಕಲ್ಪನು ಕನಪುನ ಅವಶ್ಯಕತೆ ಇಜ್ಜಿ ಸುರುಕೆಂಕುಲು ಪತಿ ತೀರದು ಪಾವನಾವಡು ಹೇ ಪತಿತ ಪಾವನ ಬಂದಲೆಪ್ಪೇರು ಅಂಡ ತೆರೆಯುನದಲ ಇಜ್ಜಿ ಪತಿತ ಪಾವನ ಏರು ಪಂಪಲ್ಲ ಸಹ ತೆರೆಯೊಂದು ಸೇರು ಇಂದು ಪತಿತ ಪ್ರಪಂಚ ಅವು ಪಾವನ ಪ್ರಪಂಚ ಆದುಂಡು ಮುಖ್ಯ ಪಾತ್ರ ಪಾವನಾಪನ ಆದುಂಡು ಪಾವನಾದ ಏರು ಮಲ್ಪೇರು ಇಂದು ದಾದೆಲ್ಲ ತೆರೆಯೊಂದು ಸೇರು ಪತಿತ ಪಾವನ ಬಂದು ಬಂಡದು ಲೆಪ್ಪೇರು ಅಂಡ ನಿಗ್ಲು ಪತಿತ ಆದುಲ್ಲರು ಬಂದು ಪಂಡಿನಿ ಅಂಡ ಕೋಪವಂತನರು ಅಕ್ಲೆ ನಕಲು ಏರ್ಲ ವಿಕಾರಿಲು ಬಂದು ತೇರಿಯೊನ್ನೆ ಚೇರು ಗ್ರಾಸ್ತೋಟಂತೂ ಮಾತರಲ್ಲೇರು ರಾಧೆ ಕೃಷ್ಣ ಲಕ್ಷ್ಮೀ ನಾರಾಯಣರೆಗ್ಲ ಸಹ ಜೋಕ್ಲುಳ್ಳೇರು ಬಂದು ಪನ್ಪೇರು ಅಲ್ಪ ಯೋಗ ಬಲೊಡ್ದು ಜೋಕ್ಲು ಜನ್ಮ ಪಡೆಪೇರು ಬಂದು ಮರೆತು ಪೋತೇರು ಐಕೆ ನಿರ್ವಿಕಾರಿ ಪ್ರಪಂಚ ಸ್ವರ್ಗ ಬಂದು ಪನ್ನೊಡಾಪುಂಡು ಅವು ಶಿವಾಲಯ ಬಂದುಂಡು ಬಾಬಾ ತೇರಿಪೋಯರು ಪತಿತ ಪ್ರಪಂಚಡು ಏರಿವರಿಲ್ಲ ಪಾವನರಿಚ್ಚರು ಈ ಬಾಬಾ ಅಂತೂ ಅಪ್ಪ ಶಿಕ್ಷಕ ಬೊಕ್ಕ ಸದ್ಗುರು ಆದುಳ್ಳೇರು ಮಾತೆರೆಗಳ ಸದ್ಗತಿ ಕೊರ್ಪೇರು ಅಕಲಾಂಡಲ ಉರಿ ಗುರು ಪಿದರ್ದು ಪೋಯರುಡ ಕೂಡ ಜೋಕ್ಲಿಗೆ ಸಿಂಹಾಸನ ಕೊರ್ಪೇರು ಆಯ್ದವರ ಅಕಲು ಎಂಚ ಸದ್ಗತಿ ಲೆತ್ತೊಂದು ಪೋಪೇರು ಸರ್ವೇರ್ನ ಸದ್ಗತಿದಾತ ಉರಿಯಾದುಳ್ಳೇರು ಸತ್ಯಗೊಟ್ಟು ಕೇವಲ ದೇವಿ ದೇವತೆಲುಪ್ಪೇರು ಬಾಕಿ ಇದು ಮಾತ ಆತ್ಮಲು ಶಾಂತಿಧಾಮಡು ಶಾಂತಿಧಾಮಗು ಪಿದರ್ದು ಪೋಪೇರು ಪಾವನೆರೆದು ಕೂಡಲೇ ಏರ್ಲ ಪತಿತಾದು ಪುಜೇರು ಕ್ರಮೇಣವಾದ ಜಪ್ಪೇರು ಸತೋ ಪ್ರಧಾನ ಎರೆದು ಸತೋ ರಜೋ ತಮೋ ನಿಖಲ ಬುದ್ಧಿ 84 ಜನ್ಮದ ಚಕ್ರ ಬುದ್ಧನು ನಿಖಲಿತ ಲೈಟ್ ಹೌಸ್ ಆದುಲ್ಲರು ಜ್ಞಾನೋರ್ದಿ ಚಕ್ರ ಹೆಚ್ಚ ತಿರುಗನು ಪನ್ಪಣಿ ತೆರಿಯೊಂದರು ಇತ ನಿಖಲು ಜೋಕುಲು ಪಕ್ಕ ಮಾತೆರಗಳ ಮಾರ್ಗವನ್ನು ತೆರಿಪವಡಾಪನು ಮಾತೆರಲ ಧೋನಿ ಆದುಳ್ಳೇರು ನಿಖಲು ಮಾರ್ಗವನ್ನು ತೆರಿಪವನ ಅಂಬಿಗಾದುಲ್ಲರು ಮಾತೆರಗಳ ತೆರಿಪಲೆ ನಿಗಳು ಶಾಂತಿಧಾಮನು ಸುಖಧಾಮ ಅದು ನೆನಪು ಮಲ್ಪುಲೆ ಕಲಿಯುಗ ಸುಖ ದುಃಖಧಾಮನು ಮರೆತು ಬಿಡ್ಲಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದು ತಿಕ್ಕಿನ ಜೋಗುಲ ಪ್ರತಿ ಮಾತಾಪಿತ ಪಾಪ್ತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಗುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಗುಲಿದ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಓಡೆ ಮುಟ್ಟಾಗಿ ಜೀವನಡು ಪೊಡಾಪುನು ಅಡೆ ಮುಟ್ಟಾಗಿ ಜ್ಞಾನ ಅಮೃತನು ಪರಂದು ಪೊಡಾಪುನು ಜ್ಞಾನ ರತ್ನವರದು ತಮ್ಮ ಜೋಲಿಗೆ ಜಿಂಜವನೋಡು ಸಂಶಯ ಬತ್ತದು ಹೂವೆ ಪ್ರಶ್ನೆಯನ್ನು ಕನೆಯರಬಲ್ಲೆ. ರಡ್ಡು ಯೋಗಾಗ್ನಿರ್ದು ಆತ್ಮರೂಪಿ ಸೀತೆಯನ್ನು ಪಾವನ ಮಲ್ಪಡಾಪನು ಹೂವೆ ಪಾತ್ರದ ಹೆಚ್ಚ ವಿಸ್ತಾರಡು ಪೋವಂತೆ ದೇಹಿ ಅಭಿಮಾನಿ ಅಪನ ಪರಿಶ್ರಮ ಮಲ್ಪಡಾಪನು ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪಡಾಪನು. ವರದಾನ ಸದಾ ಮನನದ ಮೂಲಕ ಮಗ್ನಾವಸ್ಥೆದ ಸಾಗರಡು ಸಮಾವೇಶಾಪನ ಅನುಭವ ಮಲ್ಪುನಂಚಿನ ಅನುಭವಿ ಮೂರ್ತಿ ಭವ ಅನುಭವನು ವೃದ್ಧಿ ಮಲ್ಪುನಂಚಿನ ಆಧಾರವಾದುಂಡು ಮನನ ಶಕ್ತಿ. ಮನನ ಮಲ್ಪುನಕಲು ಸತವಾದೆ ಮಗ್ನ ಆದಪ್ಪೇರು ಮಗ್ನ ಅವಸ್ಥೆಯಲ್ಲಿ ಯೋಗನು ದೀವಡಾಪುಚಿ ಅನ್ನ ನಿರಂತರ ಜೋಡಣೆ ಆದುಪ್ಪುಂಡು ಐಕಾದು ಪರಿಶ್ರಮ ಮಲ್ಪಡಾಪುಚಿ ಮಗ್ನ ಪಂಡ ಪ್ರೀತಿದ ಸಾಗರಡು ಸಮಾವೇಶ ಆದುಪ್ಪುನವು ಈ ರೀತಿ ಸಮಾವೇಶ ಅಪ್ಪುನಕಲನ್ನ ಏಪುಗುಲ ಏರ್ಲ ಬೇತೆ ಮಲ್ಪೆರೆ ಸಾತೀಚಿ ಅಂಚಂದ ಪರಿಶ್ರಮ ಮುಕ್ತಾಲೆ ಸಾಗರ ನಾ ಜೋಕುಲಾದುಲ್ಲ ರೈನದವರ ಅನುಭವದ ಗುಯಿಲ್ಡ್ ಜಲಕ ಮಲ್ಪೆರಬಲ್ಲಿ ಅಂಡ ಸಾಗರಡೆ ಸಮಾವೇಶ ಆದುಪ್ಪುಲೆ ಆಪಗ ಅನುಭವ ವೃತ್ತಿ ಬಂದ ಪನಡ. ಸ್ಲೋಗನ್ ಏರ್ನ ಪ್ರತಿ ಸಂಕಲ್ಪ ಪ್ರತಿ ಸೆಕೆಂಡ್ ಸಮರ್ಥ ಆದುಪ್ಪುನು ಅಕುಲೆ ಜ್ಞಾನ ಸ್ವರೂಪ ಆತ್ಮಾದುಳ್ಳಿರು. ಅವ್ಯಕ್ತ ಸೂಚನೆಗಳು ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾದ ಜೀವನ ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪುಲೆ. ಒವ್ವೆ ಸ್ವಭಾವ ಸಂಸ್ಕಾರ ವ್ಯಕ್ತಿ ಅತ್ತಂಡ ವೈಭವ ನಿಕ್ಲೆನ ಆಕರ್ಷಣ ಮಲ್ತೊಂದಿತ್ತಂಡ ಬಾಬನ ಸ್ಮರಣೆ ಸ್ಥಿರವಾದ ಪೆರೆ ಸಾಧ್ಯ ಇಜ್ಜಿ. ಕರ್ಮಾತೀತ ಸ್ಥಿತ ಪಂಡ ಮಾತ ಕರ್ಮ ಬಂಧನೊಡ್ದು ಮುಕ್ತಾದ ಭಿನ್ನಾದ ಪ್ರಕೃತಿ ನಿಮಿತ್ತ ಮಾತ್ರವಾದ ಉಪಯೋಗ ಮಲ್ತದ ಕರ್ಮ ಮಲ್ಪುನವು. ಈ ಭಿನ್ನ ಸ್ಥಿತಿದ ಪುರುಷಾರ್ಥನು ಕುಡ ಕುಡ ಮಲ್ಪುಲೆ ಸಹಜವಾದ ಅನುಭವವಾಡು. ಕರ್ಮ ಮಲ್ಪುನಕುಲು ಬೇತೆ, ಈ ಕರ್ಮೇಂದ್ರಳು ಬೇತೆ. ಚ ಓಂ ಶಾಂತಿ.